ನಮಸ್ಕಾರ. ಇಂಚನೆ ಒಂಜಿ ತುಳು ಲೋಕ ಮಲ್ಪಗ ನಮ್ಮ ತುಳುನಾಡ್ದಾಗಲಿಗೋಸ್ಕರ ಅದು ನಿಂದು ತಂಜಾನಿಯಾಡ್ ಮಣ್ಣು ದರಸಲೆ ಮಡ ಬೇಲೆ ಮಲ್ತಂದುಲ್ಲೆ ನನ್ನ ನೆಗಲಿಗೆ ಒಂಚೂರು ಮುಲ್ತ ಜನಕ್ಲೇನು ಒಂಚೂರು ಪರಿಚಯ ಮಂತನ ಇಂಚ ಬರೋ ತೋಜಯಾನ ಅಂತ ಮಸಾಯಿ ಜನಕ್ಲು ಪಂಡದು ಇಲ್ಲರ ತಂದಾನ ಮಕ್ಕಳು ಒಗ್ಗನ್ನು ಅನ್ಕೊಂಡು ಮುಲ್ಪದಿಲ್ಲ ನಾವೊಂದು ಪ್ರೋಗ್ರಾಮ್ ಅವನಿಲ್ಲ ಡ್ಯಾನ್ಸಿಂಗ್ ಪೂರ ಮಾಡ್ತಂದಿಲ್ಲ ಜಸ್ಟ್ ಒಂಚೂರು ವೀಡಿಯೋಗೆ ಎಪ್ಪುಗಾಗಲ್ಲ ವಿಡಿಯೋ ಆಡೆ ಪೋರಾತ್ ಜಲ್ ಮಸ್ತ್ ತಿರ್ತುಂಡು ಮಿತ್ತಡೆ ವಿಡಿಯೋ ಮಲ್ತಂದುಲ್ಲೆ ಅಗಲೇನ ಮುಲ್ಪ ಮಸಾಯಿ ಅಂದ್ ಮಣ್ಪೇರೆ ಅಗಲೆ ಏನೊಂಜಿ ಪ್ರೋಗ್ರಾಮ್ ಇಪ್ಪೋಡು ಏನಾಗಲ್ಲ ಮದ್ಮೆದ ಸಿಸ್ಟಮ್ ಇಂಚನೆ ಇಪ್ಪೋಡಗಲ್ಲ ಮುಲ್ತೊಡ್ದು ಬ್ರಿಡ್ಜ್ ಸ್ಟಾರ್ಟ್ ಆಪುಂಡು ಒಂದು ಹೊಸ ಬ್ರಿಡ್ಜ್ ಆತೀನಿ ಅದೊಂದು 2 ವರ್ಷ ಆಂಡ್ ಬಣ್ಣಂದಿಲ್ಲೇರು ಗೊತ್ತಿಚ್ಚಿ ಹೋಂದಲ್ಲ ಇದು ನಾಡ್ತೊಂದು ತೂಕ ಆಡೆ ಮುಟ್ಟ ಪೋಯಿ ಹೆಂಚಾಪುಂಡು ತೂಕ ನೋಟ ಬೈದಿಜಿ ಫಸ್ಟ್ ಟೈಮ್ ಬರೋದಲ್ಲೇ ಮಲ್ಪ ಉಲ್ಲೇರು ಇಂಡಿಯಾದಾಗಲ್ ಮಾತ್ರ ತಿರ್ಗೊಂದಿಲ್ಲೇರು ಮುಲ್ಪ ಇಂಚನೆ ಒಂದು ಮುಲ್ಪ ಅಲ್ಲೊಂಜಿ ಬೋಟ್ ಪೋಂದುಂಡು ಸುಮಾರು ಬೋಟ್ ಪೂರ ಲೈನ್ ಹೊಡಿಸೋದುಂಡು ಅಲ್ಪ ಬೋಟದ ಧಕ್ಕೆ ಉಂಡಿಗೆ ಧಕ್ಕೆ ಬಂಡ ಬಂದಾರೆ ಅಂತ ಅವೇ ಅವು ಪೂರ ಶಿಪೂರ ಅಪ್ಪಿದೆ 2 ಪೂರ ಬೈದಿನ ಮಾಲ್ ಅಲ್ಪ ಅವರ ಜತ್ತದು 5 ಡೇ ಪೂರ ಒಂದು ಆಪಿನಿ ಎಕ್ಸ್ಪೋರ್ಟ್ ಆಪಿನಿ ಮಕ್ಕ ಅಂಚನೆ ಅವಲೊಂಜಿ ಐಲ್ಯಾಂಡ್ ಉಂಡು ರಡ್ಮುಜಿ ಐಲ್ಯಾಂಡ್ ಉಂಡು ಅಡೆಗ್ಲ ಒಂಜಿ ದಿನ ಪೋರೆ ಉಂಡು ತೂಕ ಒಂಜಿ ದಿನ ಯದ ಟೈಮ್ ತಿಕ್ಕೊಂಡು ಅಂದದು ನಮ್ಮ ಮಲ್ಪೆದ ಸೆಂಟ್ ಮ್ಯಾರಿಸ್ ಐಲ್ಯಾಂಡ್ ಲೆಕ್ಕನೇ ಉಂಡು ದೂರ ತೂವನಾಗ ನಾ ಕೈ ತಲ್ಪ ತೂವೋಡು ಎಂಚಾಮುನಂದು ಬೊಂಡ ಮಾರೊಂದು ಸೈಕಲ್ಡ್ ನಾನು ಬೊಂಡ ಪೂರ ಖಾಲಿ ಅಣ್ಣ ಹೋಂದಲ್ಲೇ ಇಲ್ಲ ಊರ ಬಾರೊಂದಲ್ಲೇ ಪೂರ ವಾಕಿಂಗ್ ಹಿಡಿತೆ ಬಯ್ಯದ ಬರ್ತಾಂಡೆ ಜನಕ್ಕೂ ಮಾತ್ರ ತಿರ್ಗೊಂದಿಲ್ಲ ಚೈನೀಸ್ ನಗಲು ಬರಂದಿಲ್ಲ ರಂಚಡ್ ಹಾಯ್ ಬಸ್ ಪೊಲೀಸ್ ತಗೊಂಡ ಗಾಡಿ ಪೋಂದುಂಡು ಒಂಜಿ ಪಣ್ಪೇರು ರೋಡ್ ಮೊಬೈಲ್ ಬತ್ತಂದಿರ್ಗೆರೆ ಬಲ್ಲಿ ಹಣ್ಪೇರು ಕಲ್ವೇರಿಗೆ ಕಣ್ಣು ಪೋಪೇರಿಗೆ ನಲ್ಲ ತೂಕ ಒಂಜಿ ಮಡ 2 ಪತ್ತ 2 ಒಕ್ಕ ಪೋಂಟೆ ತಂಜಾನಿಯಾ ಬಂಡ ಆತ್ಮಲ್ಲ ನಮ್ಮ ಇಂಡಿಯಾ ಲೆಕ್ಕನೆ ಇಂಡಿಯಾ ಉಂಡು ಅಂಚನೆ ಪೂರಲ ಅಂಚನೆ ಸಾಲ ಚೇಂಜಸ್ ಇಜ್ಜಿ ಖಾಲಿ ಜನಕ್ಕಲ್ನ ಮಾತ್ರ ಬಣ್ಣ ಮಾತ್ರ ಚೇಂಜ್ ಆತೆ ಜನಕ್ಕಲ್ಗೆ ಒಂಚೂರು ಕಪ್ಪು ಉಲ್ಲೇರ ಮಕ್ಕ ಇಂಡಿಯಾದಾಗೆಲ್ಲ ಮಸ್ತ್ ಜನ ಉಲ್ಲೇರು ಮುಲ್ಪ ಪೂರ ಎಂಚ ಬಸ್ ರಿಕ್ಷಾ ಪೂರ ಉಂಡು ಮುಲ್ಪ ತಾರದ ಮರ ಪೂತ ಗಿಡ ಪೂರ ನಮ್ಮ ಊರುಡು ಎಂಚ ಉಂಡು ಪೂತ ಗಿಡ ತಾರದ ಮರ ಪೂರ ಅಂಚನೆ ಮುಲ್ಪಲ್ಲ ಅಂತ ಖಾಲಿ ಒಂಜಿ ಜನಗಳನ್ನ ಭಾಷೆ ಒಂಜಿ ಬೇತೆ ಅಲ್ಲಿ ಕಪ್ಪ ಅದು ಇಲ್ಲೇರು ಬಂಡದ ಆತೆ ಬಕ್ಕದ ಹಾಲ ಇಚ್ಚಿ ಬಕ್ಕ ಪೂರ ಕಪ್ಪ ಅಂಜ ನಮ್ಮ ಊರುಡ್ಲ ಉಲ್ಲೇರು ಕಪ್ಪು ಅಣ್ಣ ಮೊಗಲ್ನ ಒಣಸು ಇಣಸು ಪೂರ ಬೇತೇನೆ ಮೊಗಲ್ನ ಪೂರ ಮತ್ತು ಬ್ರಿಡ್ಜ್ದ ಮಿಡ್ಲಡ್ ಬತ್ತೆ ಬ್ರಿಡ್ಜ್ದ ಮಿಡ್ಲಡ್ ಎನಿಕಲೆಗೆ ಒಂಜಿ ವಜ್ರ ತೋಜ ಪೋಯೆ ತಂಜಾನಿಯಾದ ವಜ್ರ ಓದೆ ಅಲ್ಪ ಮಿತ್ತಡು ತೋಜಂಡ ವಜ್ರ ಹುಲಿ ವಜ್ರ ಬ್ಲ್ಯಾಕ್ ಡೈಮಂಡ್ ಬ್ರಿಡ್ಜ್ ಮಾತ್ರ ಭಾರಿ ಸೋಕು ಕಟ್ಟದೇರೆ ಇಂಚ ಕಟ್ಟದೇರೆ ಗೊತ್ತಂడి ಕಟ್ದೇನಿ ಮಾತ್ರ ಮೆಸರಿನಾಗಲೇ ಇನ್ನು ಬರಲಾಯಕ್ ಕಟ್ಟದೇರೆ
ಅಂತ ನೀರು ಉಂಡತ್ತೆ ಕಡ್ಲದ ನೀರು ಎಡ್ಡೆ ನೀಲಿ ಕಲರ್ ಇಪ್ಪುಂಡು ಬರ್ಸ ಬರ್ರಬೋದು ಒಂಚೂರು ಕೆಂಪು ತೋಜುಂಡು ಒಂಜು ವಾರ ದಿಂಚಿ ಗಂಡ ಬರ್ಸ ಇತ್ತಂಡು ಮುಲ್ಪ ಇಜ್ಜಂಡ ಎಡ್ಡೆ ನೀಲಿ ನೀಲಿ ತೋಜುಂಡು ನೀರು ತಂಜಾನಿಯಾ ಮಂಡ ಹತ್ತು ಮಲ್ಲ ಹೈಫೈ ಕಂಟ್ರಿ ಹತ್ತು ಬಡವೇರು ನಂಗೆಲ್ಲ ಕಂಟ್ರಿ ಒಂದೇ ಜನ ಉಲ್ಲೇರು ಶ್ರೀಮಂತರು ಅಂಚೆಡು ಮಾತಾ ಕೆಲವು ಪೂರ ಬಿಲ್ಡಿಂಗ್ ಉಂಡು ನಮ್ಮ ಸೇಮ್ ಕೊಡ್ಲದ ಲೆಕ್ಕನೆ ಅಂಚೆಡು ಪೂರ ಬಿಲ್ಡಿಂಗ್ ಮೂಲಂಜಿ ಒಡಿಲ್ದ ಮಾಡುಂಡದಲ್ಲಿ ಕ್ರಾಸ್ ಮಲ್ಪರೆ ಆಪುಜಿ ಜಂಡ ತೋಜದ ಬೇಲ್ತವ ಒಂಜಿ ಒಡಿಲ್ದ ಮಾಡುಂಡು ಟ್ಯಾರಿಸ್ ಇಲ್ಲುಂಡು ಒಂದು ಬ್ರಿಡ್ಜ್ದ ಈಪೆ ಸೈಡ್ ಎಂಡ್ ಬರ್ತೈತೆ ಬ್ರಿಡ್ಜ್ದ ಈಪೆ ಪೂರ ಇಂಚು ಪೂರ ಕಡ್ಲೆ ಅಂಚೆಡು ಪೂರ ಬಿಲ್ಡಿಂಗ್ ಆಪೆ ಸೈಡ್ ಪೂರ ಬಿಲ್ಡಿಂಗ್ ಮಕ ಮುಲ್ತ ಪೂರ ಗಾಡಿ ಪೂರ ಜಾಸ್ತಿ ಪೂರ ಜಪಾನ್ದಾನೆ ಗಾಡಿ ಪೋನ್ 80% ಪೂರ ಗಾಡಿ ಮುಲ್ಪ 4 ವೀಲರ್ ಪೂರ ಜಪಾನ್ ಡೇ ಬರ್ಪಿನಿ ಗಾಡಿ ಮಕ 2 ವೀಲರ್ ಉಂಡು ಕೆಲವು ಇಂಡಿಯಾದ 2 ವೀಲರ್ ಉಂಡು ಮುಲ್ಪ ರೋಡ್ ಎಂಚಾಂಡ್ ಮುಲ್ಪ ರೋಡ್ ಎತ್ತಲಾಯ್ಕೊಂಡಲ್ಲಿ ಒಂದು ಇಂಡಿಯಾದ ಬೈಕ್ ಗಾಡಿ ಬರೋದುಂಡು ಅವು ಜಪಾನ್ದ ಗಾಡಿ ಅವು ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಪೂರ ಜಪಾನ್ದಾನೆ ಪೂರ ನಂತರ ಮಾತ್ರ ಕಡ್ಲ ರೇಟ್ ಮಾತ್ರ ಏರ್ಲ ಇಜ್ಜಾರು వాళ్ళ అంచెడుల్లేరా ನಮ್ಮ ಊರಿಡಾಂಡ ಇತ್ತೇನೆ ಅಣ್ಣ ಮೂಲಪುರ ಬತ್ತ ಕುಲ್ಲದು ಬೇರೆ ಮೂಲ ಕುಲ್ಲರೆ ಉಡುಪು ಜೇರ ಅಂದ್ ಸ್ವಲ್ಪ ಬೊಂಡ ಮಾರೊಂದಿಲ್ಲರದಲ್ಲಿ ಮೊಗಲ್ ಬೊಂಡ ಮಾರನ್ ಮೂಲ ಅರ್ಧ ಚೂಳಿ ಲಕ್ಕದೀಪಿನ್ ಚೂಳಿ ಲಕ್ಕದ ಮಾರನ್ ಮೂಲಕ ನಮ್ಮ ಊರಡು ಮಿನಿ ಇಂಚದಿಂದ ಎರಡ ಪಂಡು ಬೇರೆ ಪೆರಗುಡೆ ಚೂಳಿ ಲಕ್ಕದಿಂಡ ಮುಲ್ಪಾಲ ಉಂಡು ತುಲೆಗಲ್ಲ ಕತ್ತಿದು ಲೇಗಲ್ಲ ಕತ್ತಿಪುರ ಉಂಡು ಬೊಂಡ ಇಂಚಡರಿಗೆ ಮಾರೊಂದಲ್ಲೇ ಆಮೇಲೆ ಅಂಚಾನೆ ಪೂರ ಚೂಳಿ ಲೆಕ್ಕದಿತ್ತೆ ಪೆರಗುಡೆ ಲೆಕ್ಕ ಅಣ್ಣ ಮಾತ್ರ ಬಾಜಿ ಚೀಪ್ 30 ರೂಪಾಯಿ ಮೊಲ್ತ 1,000 ಹಾಪಣ 1,000 ಅಣ್ಣ 30 ರೂಪಾಯಿ ಮೊಲ್ತ ಕಡ್ಲ ಬರಿ ಆಮೇಲೆ ಜನಕ್ಕಲ್ಲಿ ಪೂರ ಅಂಚೆಡು ಇಂಚೆಡ್ದಲ್ಲ ಅಂಚೆಡು ಅಂತೇವಲ್ಲ ಕೆಲವು ನೀರು ತೊಗೊಂಡಿನ ಪೂರ ಮುಲ್ತ ದೂರ ದೂರದಾಗಲು ನಮ್ಮ ಊರಿಗೆಲ್ಲ ಕೆಲವರು ಬರ್ಪಿರ್ತ ನೀರು ತೊಗೊಂಡಿನಾಗಲು ಮಲ್ಪೆದ ಹಂಚಿ ಪೂರ ಅಂಚನೆ ಮುಲ್ಪಲ ಕೆಲವುಲ್ಲ ನೀರು ತೊಗೊಂಡಿನಾಗಲು ಪೂರ ನೀರು ಮುಲ್ಪ ಅಲ್ಲದಲ್ಲೇ ಕೆಲವು ನೀವು ಒಂದು ಪೂರ ದೂರ ದೂರ ಇತ್ತಿನೇ ಪೂರ ನೀರು ತೊಗೊಂಡಿನಾಗಲು ಪೂರ ಇಂಚೆಡು ಅವಲೇನು ಮದ್ಮೇದ ಏನೋ ಒಂಜಿ ಶೂಟಿಂಗ್ ಒಂದುಂಡು ಫೋಟೋಗ್ರಾಫಿ ಅವನುಂಡ ಅಂದೆ ಕ್ರಿಶ್ಚಿಯನ್ ಮದ್ಮೆ ತೋಜು ಮಕ ಮುಲ್ಪ ಹೈಯೆಸ್ಟ್ ಇಪ್ಪನ್ ಮುಸ್ಲಿಮ್ಸ್ನಾಗಲ್ಲಿ ಜಾಸ್ತಿ ಏನೋ ಪಣ ಒಂದಿಲ್ಲ ಪದ್ಯ ಅಲ್ಲೇ 2 ಜನ ಎದುರುಡು ಪೋಂದಿಲ್ಲೇರು ಆಣ ಕೊಡಿತಾಗಲ್ಲ ಆಣಲ್ಲ ಏನನ್ ಗೊತ್ತಿಚ್ಚಿ ಮುಲಿಂಚೆಡು ಬೊಬ್ಬಾಡಂದಲ್ಲ ಅಂಚನೆ ತುಳುನಾಡ್ದ ಜನಕ್ಕೆ ಒಂದು ವಿಡಿಯೋ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಮದುಮತಲ ತೂಕ ತುಳುಟು ಲಾಗ್ ಬಿಡ್ರೆ ತೂಪೇನು ಯಾಕಡೆ ನಡ್ತಾ ಬೈದೀನಿ ಅವು ಬ್ರಿಡ್ಜ್ ಅಲ್ತೊಡೆ ದೂರ ಅಂದಲೆ ಅಲ್ತೊಡ್ದು ನಡ್ತಾ ನಿಡೆ ಮುಟ್ಟ ಬತ್ತೆ ಆ ಬ್ರಿಡ್ಜ್ ಹಿಡ್ದು ಡೇ ಮುಟ್ಟ ನಡ್ತಾ ಬತ್ತೆ ಅದಲ್ಲೇ ನಮ್ಮ ಊರ್ದ ಲೆಕ್ಕನೆ ಕಡಲೆ ಮಾರೊಂದಿಲ್ಲ ಸ್ವಲ್ಪ ಮುಲ್ತ 500 ರೂಪಾಯಿಗೆ ಎತ್ಕೋಗೋ ರೂಪಾಯಿ ತೂಕ
ಮತ್ತು 500 ರೂಪಾಯಿ ಪಂಡ 15 ರೂಪಾಯಿ ಹಣ್ಣು 15 ರೂಪಾಯಿ ಐತೆ ಅಲ್ಲಿ ಇಸ್ಮಾನ್ ಸಮ್ಮ ಮೂಲೋರಿ ಐಸ್ ಕ್ರೀಮ್ ಮಾರುನೆ ಒಳ್ಳೆ ತೂಕ ಬೇಡ ಅಂಜಿ ರೇಟ್ಗೆ ಹಣ್ಣಿಗೆ ಎತ್ಕೊಂಡು ಅಂತ ತೂಕ ಐಸ್ ಕ್ರೀಮ್ Which one this one? 2000. 2000. Which one? Chocolate? Yes, chocolate vanilla. And Chocolate vanilla. this one chocolate. Yes, This one? chocolate vanilla. Chocolate vanilla. How much this one? 1500. 5,000 shilling man. 5,000 shilling ಮಂಡ 45 ರೂಪಾಯಿ ತೂಕ ಒಂಜಿಗೆ ತೊಂಗ ಟೇಸ್ಟ್ ಮಲ್ಪಗೆ ಎಂಚ ತೂಕ ಐಸ್ ಕ್ರೀಮ್ ತೊಂದರೆ ಜಡ್ಡ ಅಂಡ ಲೈಕ್ ಐಸ್ ಕ್ರೀಮ್ ಎಂಕಲ್ನ ಊರುಡು ಕಡ್ಲ ಸೈಡ್ ಸನ್ಸೆಟ್ ಅಂಡ ಈ ಪೆಲ್ಡ ಒಂದುಂಡುಲೆ ಮುಲ್ಪ ಕಡ್ಲಿಪ್ಪು ನೀ ಪೆಲ್ಡ ಮುಲ್ಪ ಸನ್ಸೆಟ್ ಒಂದೊಂದು ಮೂರು